ಆತ್ಮೀಯ ಸ್ಪಂದನ ವಾಹಿನಿಯ ಎಲ್ಲ ವೀಕ್ಷಕರಿಗೆ ನವರಾತ್ರಿ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು. ನಾನು ನಿಮ್ಮ ಪ್ರೀತಿಯ ಕಾರ್ತಿಕ್. ಕೋಟ್ಯಾಂತರ ಭಕ್ತರ ನಂಬಿಕೆಯ ಕ್ಷೇತ್ರ ಕಟೀಲು ದುರ್ಗಾ ಪರಮೇಶ್ವರಿ ಸನ್ನಿಧಿ. ಇದರ ಬಗ್ಗೆ ನಿಮಗೆಲ್ಲರಿಗೂ ಕೂಡ ತಿಳಿದೇ ಇದೆ. ನವರಾತ್ರಿಯ ಸಂದರ್ಭದಲ್ಲಿ ಈ ಕ್ಷೇತ್ರದ ಬಗ್ಗೆ ವಿಶೇಷ ಸಂಚಿಕೆ ನವಕ್ಷೇತ್ರ ದರ್ಶನ. ಹಿಂದೊಮ್ಮೆ ಈ ಸ್ಥಳದಲ್ಲಿ ಬರಗಾಲ ಶುರುವಾದ ಅದೇ ವೇಳೆಗೆ ಜಾಪಾಲಿ ಮುನಿಗಳು ತಪಸ್ಸನ್ನು ಮಾಡುತ್ತಿದ್ದಂತಹ ಸ್ಥಳದಲ್ಲಿ ಶ್ರೀದೇವಿ ಬಂದು, ನೀನು ಕಾಮಧೇನುವನ್ನು ಕರೆಸಿ ಇಲ್ಲಿ ಯಜ್ಞವನ್ನು ಮಾಡಿಸು, ಆಗ ಇಲ್ಲಿಗೆ ಬಂದಂತಹ ಬರಗಾಲ ನಾಶವಾಗುತ್ತದೆ ಎಂದು ಹೇಳ್ತಾರೆ. ಹಾಗೆ ದೇವಿಯ ಆಜ್ಞೆಯಂತೆ ಕಾಮಧೇನುವನ್ನು ಕರೆಯಲು ಇಂದ್ರಲೋಕಕ್ಕಿಟ್ಟರುತ್ತಾನೆ ಜಾಪಾಲಿ. ಆಗ ಕಾಮಧೇನು ಇಂದ್ರಲೋಕದಲ್ಲಿ ಇಲ್ಲದನ್ನು ಕಂಡು ಇಂದ್ರದೇವ ಅವಳ ಬದಲಾಗಿ ನಂದಿನಿಯನ್ನು ಕೊಟ್ಟುಗಳಿಸುವೆ ಎಂದು ಹೇಳ್ತಾರೆ. ಹೀಗೆ ನಂದಿನಿಯನ್ನು ಕೇಳಿದ ಜಾಪಾಲಿ ಮುನಿ, ಕೆಟ್ಟ ಮಾನವರು ಇದ್ದ ಆ ಪ್ರದೇಶಕ್ಕೆ ನಾನು ಬರುವುದಿಲ್ಲ ಎಂದು ಹೇಳ್ತಾನೆ. ಹೀಗೆ ಕೋಪಗೊಂಡ ಜಾಪಾಲಿ, ನೀನು ಈ ಕ್ಷಣವೇ ನಂದಿನಿ ನದಿಯಾಗಿ ಭೂಲೋಕದಲ್ಲಿ ಹರಿ ಎಂದು ಶಾಪಿಸ್ತಾನೆ. ಹಾಗಾಗಿ ನಂದಿನಿ ನದಿಯಾಗಿ ಇಂದು ಕೂಡ ತುಂಬಿ ಹರಿತಾ ಇದ್ದಾನೆ ನಂದಿನಿ. ಸಕಲ ದುರಿತ ದೂರ ಮಾಡಿ ಹರಸಿ ಕಾಯು ಕರುಣೆಯಿಂದ, ಸಕಲ ದುರಿತ ದೂರ ಮಾಡಿ ಹರಸಿ ಕಾಯು ಕರುಣೆಯಿಂದ. ದೇವಿ ದುರ್ಗೆ ಸಲಹು ನಮ್ಮ ಭಾಗ್ಯದಾಯಿನಿಯೇ. ಅರುಣಾಸುರ ಯಾವುದೇ 2 ಅಥವಾ 4 ಕಾಲಿನ ಜೀವಿಗಳಿಂದ ತನ್ನನ್ನು ಕೊಲ್ಲಲು ಸಾಧ್ಯವಿಲ್ಲ ಎಂದು ಬ್ರಹ್ಮನಿಂದ ವಿಶೇಷ ಅಧಿಕಾರವನ್ನು ಪಡೆದಿದ್ದಾನೆ. ಹೀಗಾಗಿ ದೇವತೆಗಳೆಲ್ಲರೂ ಕೂಡ ಅಸಹಕಾರರಾಗ್ತಾರೆ. ಅರುಣಾಸುರನ ಕೆಟ್ಟ ಕಾರ್ಯಗಳು ನಿಯಂತ್ರಣಕ್ಕೆ ಮೀರಿ ಬೆಳೆದಾಗ ಆದಿಶಕ್ತಿ ಸುಂದರ ಮಹಿಳೆಯಾಗಿ ಭೂಮಿಯ ಮೇಲೆ ಇಳಿದಳು. ಅವನನ್ನು ಆಮಿಷಕ್ಕೊಡ್ಡಿಸಿದಳು ಮತ್ತು ಅರುಣಾಸುರನನ್ನು ಕೆರಳಿಸುವಂತೆ ಲೇವಡಿ ಮಾಡಿದಳು. ಕೋಪಗೊಂಡ ಅರುಣಾಸುರನು ಆದಿಶಕ್ತಿಯನ್ನು ಕೊಲ್ಲಲು ಪ್ರಯತ್ನಿಸಿದ. ಅವಳು ತನ್ನನ್ನು ತಾನು ಬಂಡೆಯಾಗಿ ಪರಿವರ್ತಿಸಿಕೊಂಡಳು. ಅರುಣಾಸುರನು ಬಂಡೆಯನ್ನು ತೆರೆಯಲು ಪ್ರಯತ್ನಿಸಿದನು. ಆ ಸಮಯದಲ್ಲಿ ದೊಡ್ಡ ದೊಡ್ಡ ಉಗ್ರ ದುಂಬಿಯಾಗಿ ಹೊರಹೊಮ್ಮಿ ಆತನನ್ನು ಪದೇ ಪದೇ ಕುಕ್ಕಿ ಕುಕ್ಕಿ ಸಾಯಿಸಿದಳು ಶ್ರೀ ದುರ್ಗಾ ಪರಮೇಶ್ವರಿ. ಈ ಯಶಸ್ಸಿನ ಮೇಲೆ ಸಂತರು ಮತ್ತು ಋಷಿಮುನಿಗಳು ಆದಿಶಕ್ತಿಗೆ ಅಭಿಷೇಕ ಮಾಡಿಸಿದರು. ನಂತರ ಅವಳು ನಂದಿನಿ ನದಿಯ ಮಧ್ಯದಲ್ಲಿ ಲಿಂಗ ರೂಪದಲ್ಲಿ ನೆಲೆಸಿದಳು. ಸರ್ವಶಕ್ತಿಯೇ ನಿತ್ಯ ಸುಗಿತೊನುವ, ಸರ್ವಶಕ್ತಿಯೇ ನಿತ್ಯೋ ಸುಗಿತೊನುವ, ಎಂಕ್ಲೆ ಬದುಕುಗು ಭಾಗ್ಯ ಒದಗಲೆ, ಎಂಕ್ಲೆ ಬದುಕುಗು ಭಾಗ್ಯ ಒದಗಲೆ. ಭಾಗ್ಯ ದೇವತೆ ಭ್ರಮರಾಂಬೆ, ದೇವಿ ಭ್ರಮರಾಂಬೆ, ಭಾಗ್ಯ ದೇವತೆ ಭ್ರಮರಾಂಬೆ. ಭಾಗ್ಯದಾಯಿಕೆ ಭ್ರಾಮರಿ ಶ್ರೀ ಕಟೀಲ ಈಶ್ವರಿ, ಭಾಗ್ಯದಾಯಿಕೆ ಭ್ರಾಮರಿ ಶ್ರೀ ಕಟೀಲ ಈಶ್ವರಿ. ಮಂಗಳದಾಯಿನಿ ಮಂಗಳರೂಪಿಣಿ, ಮಂಗಳದಾಯಿನಿ ಮಂಗಳರೂಪಿಣಿ, ಮನ್ನಿಸಲೆಮ್ಮ ಎಂಕ್ಲೆ ತಪ್ಪುನು, ಮನ್ನಿಸಲೆಮ್ಮ ಎಂಕ್ಲೆ ತಪ್ಪುನು. ಮಾಯರೂಪದ ಈಶ್ವರಿ ಅಮ್ಮ ಜಗದೀಶ್ವರಿ, ಮಾಯರೂಪದ ಈಶ್ವರಿ. ಭಾಗ್ಯದಾಯಿಕೆ ಭ್ರಾಮರಿ ಶ್ರೀ ಕಟೀಲ ಈಶ್ವರಿ, ಭಾಗ್ಯದಾಯಿಕೆ
ಬರ್ಪಿದೋಷನು ದೂರ ಮಲ್ಪುಲೆ ಬರ್ಪಿದೋಷನು ದೂರ ಮಲ್ಪುಲೆ ನೆನೆತಿ ಕಾರ್ಯಗು ಸಾಧಿತೋ ಜಾಲೆ ನೆನೆತಿ ಕಾರ್ಯಗು ಸಾಧಿತೋ ಜಾಲೆ ದುಂಬಿ ರೂಪದ ಭಾರ್ಗವಿ ಅಮ್ಮ ಶಾಂಭವಿ ದುಂಬಿ ರೂಪದ ಭಾರ್ಗವಿ भाग्यदायिके भ्रामरि श्रीकटिल ईश्वरी भाग्यदायिके भ्रामरि श्रीकटिल ईश्वरी ಕಟಿಲ ಅಮ್ಮ ದುರ್ಗೆ ಕಣ್ಣೆದುರು ತೋಜಿಲೆ ಕಟಿಲ ಅಮ್ಮ ದುರ್ಗೆ ಕಣ್ಣೆದುರು ತೋಜಿಲೆ ನಿಷ್ಠೆಡಿರೆ ನವ್ರತ ಸೇವೆ ಮಲ್ತೋ ನಿಷ್ಠೆಡಿರೆ ನವ್ರತ ಸೇವೆ ಮಲ್ತೋ ಪಟ್ಟ ಪರಕೆಲ ಸಂದಾಯೋ ದೇವಿ ದುರ್ಗಾಂಬೆ ಪಟ್ಟ ಪರಕೆಲ ಸಂದಾಯೋ भाग्यदायिके भ्रामरि श्रीकटिल ईश्वरी भाग्यदायिके भ्रामरि श्रीकटिल ईश्वरी ಕಡಲು ಜತ್ತಿನ ಬೆಸ್ತೆರೆಗು ಕಡಲು ದಪ್ಪೆ ದೇವಿ ಕಷ್ಟೊಡು ಬತ್ತಿನ ಭಕ್ತೆರೆಗು ಕಟಿಲು ದಪ್ಪೆ ದೇವಿ ಕಡಲು ಜತ್ತಿನ ಬೆಸ್ತೆರೆಗು ಕಡಲು ದಪ್ಪೆ ದೇವಿ ಕಷ್ಟೊಡು ಬತ್ತಿನ ಭಕ್ತೆರೆಗು ಕಟಿಲು ದಪ್ಪೆ ದೇವಿ ತೊಟ್ಟಿಲ್ದ ಪುರುಬಾಲೆಗು ಈ ಭ್ರಾಮರಿಯೇ ಅಮ್ಮ മട്ടിൽഡ് കുല്ലത് നമന് മാനവര് അമ്മ കണ്ണാരേ ഒറത്തൂവൊടു ದೇವಿನ ವೈಭವನು ಕಡಲು ಜತ್ತಿನ ಬೆಸ್ತೆರೆಗು ಕಡಲು ದಪ್ಪೆ ದೇವಿ ಕಷ್ಟೊಡು ಬತ್ತಿನ ಭಕ್ತೆರೆಗು ಕಟಿಲು ದಪ್ಪೆ ದೇವಿ ನಂದಿನಿ ತುದಟ್ಟು ಮೊಕ್ಕುದು ಮೀಂದ ಪಾಪೊಲು ಪರಿಹಾರ ದುಂಬಿ ರೂಪದ ದೇವಿನ ತೂಂಡ ಬದುಕೆ ಬಂಗಾರ ನಂದಿನಿ ತುದಟ್ಟು ಮೊಕ್ಕುದು ಮೀಂದ ಪಾಪೊಲು ಪರಿಹಾರ ದುಂಬಿ ರೂಪದ ದೇವಿನ ತೂಂಡ ಬದುಕೆ ಬಂಗಾರ ಕುಂಕುಮಾರ್ಚನೆ ಸೇವೆ ಮಲ್ತಂಡ ಕಷ್ಟ ಪೂರ ದೂರ ಕಟಿಲು ದಪ್ಪೆನ ಭಕ್ತಿಡೆ ಸುಗಿತಿಂದ ಕಾರ್ಯಗು ಜಯಕಾರ ಕಡಲು ಜತ್ತಿನ ಬೆಸ್ತೆರೆಗು ಕಡಲು ದಪ್ಪೆ ದೇವಿ ಕಷ್ಟೊಡು ಬತ್ತಿನ ಭಕ್ತೆರೆಗು ಕಟಿಲು ದಪ್ಪೆ ದೇವಿ ಶುಕ್ರವಾರುಡು ವಿಶೇಷ ಪೂಜೆ ಬ್ರಾಹ್ಮರಿ ಪಡೆಯುವೆರು ಮಂಗಳವಾರ ಕಟಿಲ ಕ್ಷೇತ್ರೊಡು ಮಾಯಡು ಮೆರೆಯುವೆರು ಶುಕ್ರವಾರುಡು ವಿಶೇಷ ಪೂಜೆ ಬ್ರಾಹ್ಮರಿ ಪಡೆಯುವೆರು
ಮಂಗಳವಾರ ಕಟಿಲ ಕ್ಷೇತ್ರುಡು ಮಾಯಡು ಮೆರೆಯುವೆರು ಶಾಂಭವಿ ಸರ್ವೇಶ್ವರಿ ಸೌಭಾಗ್ಯನು ಕೊರುವೇರು ನೆನಪಿನ ಕಾರ್ಯನು ನಡಪಾದು ಅಭಯನು ಕೊರುವೇರು ಕಡಲು ಜತ್ತಿನ ಬೆಸ್ತೆರೆಗು ಕಡಲು ದಪ್ಪೆ ದೇವಿ ಕಷ್ಟೊಡು ಬತ್ತಿನ ಭಕ್ತೆರೆಗು ಕಟಿಲು ದಪ್ಪೆ ದೇವಿ ಕಟಿಲ ತಲುಟು ಮಲ್ಲಿಗೆ ರಾಶಿಡು ದೇವಿ ಉಂಟುದೆರು ಬಡವೆರೆ ಭಕ್ತಿದ ಬುಲಿಕುಣು ಕೇಂದ್ರ ಸಿರಿವರ ಕೊರ್ಪೇರು ಕಟಿಲ ತಲುಟು ಮಲ್ಲಿಗೆ ರಾಶಿಡು ದೇವಿ ಉಂಟುದೆರು ಬಡವೆರೆ ಭಕ್ತಿದ ಬುಲಿಕುಣು ಕೇಂದ್ರ ಸಿರಿವರ ಕೊರ್ಪೇರು ಅನ್ನದಾನೊಡು ಭಕ್ತೆರನ ಬಡವುನು ಕಳೆಪೇರು ಅಷ್ಟಭಾಗ್ಯನು ಕೊರ್ದು ಕಾಪುವೆರು ದುರ್ಗಾಂಬೆ ದೇವಿ ಕಡಲು ಜತ್ತಿನ ಬೆಸ್ತೆರೆಗು ಕಡಲು ದಪ್ಪೆ ದೇವಿ ಕಷ್ಟೊಡು ಬತ್ತಿನ ಭಕ್ತೆರೆಗು ಕಟಿಲು ದಪ್ಪೆ ದೇವಿ ಕಡಲು ಜತ್ತಿನ ಬೆಸ್ತೆರೆಗು ಕಡಲು ದಪ್ಪೆ ದೇವಿ ಕಷ್ಟೊಡು ಬತ್ತಿನ ಭಕ್ತೆರೆಗು ಕಟಿಲು ದಪ್ಪೆ ದೇವಿ ತೊಟ್ಟಿಲ್ದ ಪುರುಬಾಲೆಗು ಈ ಭ್ರಾಮರಿಯೇ ಅಮ್ಮ ಮಟ್ಟೆಲ್ದು ಕುಲ್ಲದು ನಮನ ಮಾನವೆರು ಅಮ್ಮ ಕಣ್ಣಾರೆ ಒರತೂವಡು ದೇವಿನ ವೈಭವನು ಕಡಲು ಜತ್ತಿನ ಬೆಸ್ತೆರೆಗು ಕಡಲು ದಪ್ಪೆ ದೇವಿ ಕಷ್ಟೊಡು ಬತ್ತಿನ ಭಕ್ತೆರೆಗು ಕಟಿಲು ದಪ್ಪೆ ದೇವಿ ನವಕ್ಷೇತ್ರ ದರ್ಶನ ಮುಂದುವರಿಯುತ್ತೆ ಒಂದು ಸಣ್ಣ ವಿರಾಮದ ನಂತರ. ನವಕ್ಷೇತ್ರ ದರ್ಶನ ಕಾರ್ಯಕ್ರಮಕ್ಕೆ ಸ್ವಾಗತ.
ಪರಮೇಶ್ವರಿಯೇ ರಕ್ಕಸಿ ಅರುಣನ ಗರ್ವನು ಕಳೆಯಿನ ಮಾಮಲ್ಲ ಮೈಮೆದ ಕರುಣಾಕರಿಯೇ ಐಗಿರಿ ನಂದಿನಿ ನಂದಿತ ಮೇದಿನಿ ಭ್ರಮರ ರೂಪಿಣಿ ಪರಮೇಶ್ವರಿ ರಕ್ಕಸಿ ಅರುಣನ ಗರ್ವನು ಕಳೆಯಿನ ಮಾಮಲ್ಲ ಮೈಮೆದ ಕರುಣಾಕರಿಯೇ ಪರಕೆನ ಸಂದಾಂಡ ಕರುಣೆನ ತೋಜಾವ ಮಲ್ತಿನ ಸೇವೆಗ ಒಲಿದು ಕಾಪುವ ನೆನತಿನ ಕಾರ್ಯನು ನಡಪಾದು ಕೊರ್ದು ಭಕ್ತರೆ ಕಾಪುನ ಪರಮೇಶ್ವರಿ ದರ್ಶನ ಭಾಗ್ಯನು ಕೊರ್ದು ಕಾಪುಲೆ ಶ್ರೀ ಕಟೀಲ್ದ ಭ್ರಮರಾಂಬಿಕೆಯೇ ಶ್ರೀ ಕಟೀಲ್ದ ಭ್ರಮರಾಂಬಿಕೆಯೇ ಶ್ರೀ ಕಟೀಲ್ದ ಭ್ರಮರಾಂಬಿಕೆಯೇ ಶಿವಶಂಕರಿ ಜಗದೀಶ್ವರಿ ಸರ್ವೇಶ್ವರಿ ಕಟಿಲೇಶ್ವರಿ ದುರ್ಗೇಶ್ವರಿ ರಕ್ತೇಶ್ವರಿ ಶ್ರೀ ಕಟಿಲದ ಪರಮೇಶ್ವರಿ ಭಕ್ತಿಡೆ ನಟ್ಟುವ ಕರುಣೆ ತೋ ಜಾಲ ಕಟಿಲಡೆ ನಿಲೆಯಾಯಿ ಅಂಬಿಕೆ ಭ್ರಾಮರಿ ಭಕ್ತಿಡೆ ನಟ್ಟುವ ಕರುಣೆ ತೋ ಜಾಲ ಕಟಿಲಡೆ ನಿಲೆಯಾಯಿ ಅಂಬಿಕೆ ಭ್ರಾಮರಿ ಶಿವಶಂಕರಿ ಜಗದೀಶ್ವರಿ ಸರ್ವೇಶ್ವರಿ ಕಟಿಲೇಶ್ವರಿ ದುರ್ಗೇಶ್ವರಿ ರಕ್ತೇಶ್ವರಿ ಶ್ರೀ ಕಟಿಲದ ಪರಮೇಶ್ವರಿ ಕೂತ ಪೂಜೆಗ ರಂಗ ಪೂಜೆಗ ಕುಂಕುಮಾರ್ಚನೆ ಸೇವೆಗು ಒಲಿವ ಮಲ್ಲಿಗೆ ಪೂರಾಶಿ ಅಲಂಕಾರನುಲ ಕಣ್ಣಾರೆ ತೂಪಿನ ಭಾಗ್ಯನೆ ಕೊರುವ ಕೂತ ಪೂಜೆಗ ರಂಗ ಪೂಜೆಗ ಕುಂಕುಮಾರ್ಚನೆ ಸೇವೆಗು ಒಲಿವ ಮಲ್ಲಿಗೆ ಪೂರಾಶಿ ಅಲಂಕಾರನುಲ ಕಣ್ಣಾರೆ ತೂಪಿನ ಭಾಗ್ಯನೆ ಕೊರುವ ಏಳೇಳೆ ಜನ್ಮದ ಪಾಪನೆ ಮಾಜಾದ ಕಾಪುನ ಕರುಣಿ ಶಾಂಭವಿ ಶಂಕರಿ ಕಟೀಲ್ದ ಕ್ಷೇತ್ರದ ಅಪ್ಪೆನ ವೈಭವ ಕಣ್ಣಾರೆ ತೋಪಿನ ಭಾಗ್ಯ ಎಂಕ್ಲೆನ ದರ್ಶನ ಭಾಗ್ಯನು ಕೊರ್ದು ಕಾಪುಲ ಶ್ರೀ ಕಟೀಲ್ದ ಭ್ರಮರಾಂಬಿಕೆಯೇ ಶ್ರೀ ಕಟೀಲ್ದ ಭ್ರಮರಾಂಬಿಕೆಯೇ ಶ್ರೀ ಕಟೀಲ್ದ ಭ್ರಮರಾಂಬಿಕೆಯೇ ಶಿವಶಂಕರಿ ಜಗದೀಶ್ವರಿ ಸರ್ವೇಶ್ವರಿ ಕಟಿಲೇಶ್ವರಿ ದುರ್ಗೇಶ್ವರಿ ರಕ್ತೇಶ್ವರಿ ಶ್ರೀ ಕಟಿಲದ ಪರಮೇಶ್ವರಿ ಭಕ್ತಿಡೆ ನಟ್ಟುವ ಕರುಣೆ ತೋ ಜಾಲ ಕಟಿಲಡೆ ನಿಲೆಯಾಯಿ ಅಂಬಿಕೆ ಭ್ರಾಮರಿ ಭಕ್ತಿಡೆ ನಟ್ಟುವ ಕರುಣೆ ತೋ ಜಾಲ ಕಟಿಲಡೆ ನಿಲೆಯಾಯಿ ಅಂಬಿಕೆ ಭ್ರಾಮರಿ ಮನಸ್ಸಗ ನೆಮ್ಮದಿ ಸುಖ ಶಾಂತಿ ಕೊರುವುದು ಎಂಕ್ಲೆನ ಕಾಪುಲ ಕಟೀಲ್ದ ಭ್ರಾಮರಿ ಮನಸ್ಸಗ ನೆಮ್ಮದಿ ಸುಖ ಶಾಂತಿ ಕೊರುವುದು ಎಂಕ್ಲೆನ ಕಾಪುಲ ಕಟೀಲ್ದ ಭ್ರಾಮರಿ ಶಿವಶಂಕರಿ ಜಗದೀಶ್ವರಿ ಸರ್ವೇಶ್ವರಿ ಕಟಿಲೇಶ್ವರಿ ದುರ್ಗೇಶ್ವರಿ ರಕ್ತೇಶ್ವರಿ ಶ್ರೀ ಕಟಿಲದ ಪರಮೇಶ್ವರಿ ಶ್ರೀದೇವಿನ ಕ್ಷೇತ್ರ ಒಂದು ತೋಲೆ ಕಟೀಲ್ದ ಅಪ್ಪಿನ ಕ್ಷೇತ್ರ ಸತ್ಯ
ಧರ್ಮ ನಿಲಯಾಯಿನ ಶ್ರೀದೇವಿನ ಕ್ಷೇತ್ರ ನಂಬಿ ಜನಕು ಇಂಬು ಕೊರ್ದು ಕಾಪುನ ಶ್ರೀ ಕ್ಷೇತ್ರ ನಂಬಿ ಜನಕು ಇಂಬು ಕೊರ್ದು ಕಾಪುನ ಶ್ರೀ ಕ್ಷೇತ್ರ ನಟ್ಟಂಡನೆ ಕಳೆವೆರಪ್ಪೆ ಕಟ್ಟುದಿನ ದೋಷ ನಟ್ಟಂಡನೆ ಕಳೆವೆರಪ್ಪೆ ಕಟ್ಟುದಿನ ದೋಷ ಒಂದುವೆ ತೋಲೆ ಕಟಿದ ಅಪ್ಪಿನ ಕ್ಷೇತ್ರ ಸತ್ಯ ಧರ್ಮ ನಿಲಯಾಯಿನ ಶ್ರೀದೇವಿನ ಕ್ಷೇತ್ರ ದಿನನಿತ್ಯೊಲ ನಡತೊಂದುಂಡು ಬಗೆ ಬಗೆ ಸೇವೆ ಮಲ್ಲಿಗೆದ ಪೂರಾಶಿಡೆ ಅಲಂಕಾರದ ಸೇವೆ ದಿನನಿತ್ಯೊಲ ನಡತೊಂದುಂಡು ಬಗೆ ಬಗೆ ಸೇವೆ ಮಲ್ಲಿಗೆದ ಪೂರಾಶಿಡೆ ಅಲಂಕಾರದ ಸೇವೆ ಬಂಗಾರದ ಪಲ್ಲಂಕಿ ಉತ್ಸವ ಸೇವೆ ಬಂಗಾರದ ಪಲ್ಲಂಕಿ ಉತ್ಸವ ಸೇವೆ ಮಲ್ತಿ ಭಕ್ತಿರೆನು ಕಾಪುನ ಮಹಾಮಾಯೆ ಮಲ್ತಿ ಭಕ್ತಿರೆನು ಕಾಪುನ ಮಹಾಮಾಯೆ ಕಣ್ಣಾರ ತೂವಡು ಭ್ರಾಮರಿನು ಕಟಿಲದ ಕ್ಷೇತ್ರದ ಶಾಂಭವಿನು ಕಟಿಲದ ಕ್ಷೇತ್ರದ ಶಾಂಭವಿನು ಒಂದುವೆ ತೋಲೆ ಕಟಿದ ಅಪ್ಪಿನ ಪುಣ್ಯಕ್ಷೇತ್ರ ಸತ್ಯ ಧರ್ಮ ನಿಲಯಾಯಿನ ಶ್ರೀದೇವಿನ ಕ್ಷೇತ್ರ ಒಂದುವೆ ತೋಲೆ ಕಟಿದ ಅಪ್ಪಿನ ಕ್ಷೇತ್ರ ಸತ್ಯ ಧರ್ಮ ನಿಲಯಾಯಿನ ಶ್ರೀದೇವಿನ ಕ್ಷೇತ್ರ నిత్యాన్నదానో నడపున క్షేత్ర సురనందిని శాపనుల కళయిన క్షేత్ర నిత్యాన్నదానో నడపున క్షేత్ర సురనందిని శాపనుల కళయిన క్షేత్ర ಪಾಪ ಕರ್ಮ ಕಳೆದು ಕಾಪುನ ಕ್ಷೇತ್ರ ಭ್ರಮರಾಂಬಿಕೆ ಉಂತೊಂದಿ ಪುಣ್ಯದ ಕ್ಷೇತ್ರ ಕತ್ತಲೆದ ಬದುಕುಗು ಬೊಲ್ಪುದ ತುಡರಾದ ಬರುವಳಪ್ಪೆ ಭಕ್ತರಿನ ಭಕ್ತಿಗು ಒಲಿದು ಇಷ್ಟಾರ್ಥಲೆನು ಕೊರ್ಪಿನ ದಿವ್ಯ ಕ್ಷೇತ್ರ ಅಪ್ಪೆ ಭ್ರಮರಾಂಬಿಕೆನ ಕಟೀಲ್ದ ಕ್ಷೇತ್ರ ಅಪ್ಪೆ ಭ್ರಮರಾಂಬಿಕೆನ ಕಟೀಲ್ದ ಕ್ಷೇತ್ರ ಒಂದುವೆ ತೋಲೆ ಕಟೀಲ್ದ ಅಪ್ಪೆನ ಕ್ಷೇತ್ರ ಸತ್ಯ ಧರ್ಮ ನಿಲಯಾಯಿನ ಶ್ರೀದೇವಿನ ಕ್ಷೇತ್ರ ಒಂದುವೆ ತೋಲೆ ಕಟೀಲ್ದ ಅಪ್ಪೆನ ಕ್ಷೇತ್ರ ಸತ್ಯ ಧರ್ಮ ನಿಲಯಾಯಿನ ಶ್ರೀದೇವಿನ ಕ್ಷೇತ್ರ ನಂಬಿ ಜನಕು ಇಂಬು ಕೊರ್ದು ಕಾಪುನ ಶ್ರೀ ಕ್ಷೇತ್ರ ನಂಬಿ ಜನಕು ಇಂಬು ಕೊರ್ದು ಕಾಪುನ ಶ್ರೀ ಕ್ಷೇತ್ರ ನಟ್ಟಂಡನೆ ಕಳೆವೆರಪ್ಪೆ ಕಟ್ಟುದಿನ ದೋಷ ನಟ್ಟಂಡನೆ ಕಳೆವೆರಪ್ಪೆ ಕಟ್ಟುದಿನ ದೋಷ ಒಂದುವೆ ತೋಲೆ ಕಟಿದ ಅಪ್ಪಿನ ಕ್ಷೇತ್ರ ಸತ್ಯ ಧರ್ಮ ನಿಲಯಾಯಿನ ಶ್ರೀದೇವಿನ ಕ್ಷೇತ್ರ ನೋಡಿದ್ರಲ್ಲ ವೀಕ್ಷಕರೇ, ಇದು ಕಟೀಲು ದುರ್ಗಾ ಪರಮೇಶ್ವರಿಯ ವಿಶೇಷ ಸಂಚಿಕೆ. ಇನ್ನೊಂದು ದೇವಿ ಕ್ಷೇತ್ರದ ಸಂಚಿಕೆಯೊಂದಿಗೆ ನಾಳೆ ಬರ್ತೀನಿ. ಅಲ್ಲಿವರೆಗೂ ನೋಡ್ತಾ ಇರಿ ಸ್ಪಂದನ.